ವಿಷ್ಣುವಿನ ಅವತಾರ ಆಯನಂಚಿನ ಪರಶುರಾಮರಡ ಸೃಷ್ಟಿ ಆಯ್ತಿನ ಈ ತುಳುನಾಡು ಪನ್ಪೇರು ಅಂಚನೆ ಮುಲ್ಪ ಮೀದು ದೇವಸ್ಥಾನದ ದರ್ಶನ ಮಲ್ಪೋಡು ಬಲೆ ನಮ್ಮ ಕೋಟಿ ತೀರ್ಥ ಸರೋವರನ ತೂಕ ಈ ಕೋಟಿ ತೀರ್ಥ ಸರೋವರನು ಬ್ರಹ್ಮದೇವರು ಅರ್ನ ಕಮಂಡಲಡು ನಿರ್ಮಾಣ ಮಲ್ದಿರಂದು ಪನ್ಪೇರು ಈ ಕೆರೆಟ್ ಮಸ್ತ್ ಮೀನುಲ್ಲ ಈ ಮೀನುಲೆಗಿರಮ ಹರಿ ಪೊತ್ತುಲು ಮತ್ತು ಪಾಡೋಲಿ ಈ ದೇವಸ್ಥಾನ ಬರೋಡ ಕುಂದಾಪುರ ಪೋನಾಗ ಕೋಟೇಶ್ವರ ಪನ್ಪಿನ ಒಂಜಿ ಊರುಂಡು ಆ ಊರುಡು ಈ ನಮ್ಮ ದೇವಸ್ಥಾನ ತಿಕ್ಕೊಂಡು ಈ ಒಂಜಿ ಪುಣ್ಯ ಕ್ಷೇತ್ರ ತೂಪಿನ ಭಾಗ್ಯನೆಂದು ಪನೋಲಿ ನನಲಾತ್ ನಮ್ಮ ಈ ತುಳುನಾಡದ ದೇವಸ್ಥಾನದ ಬಗ್ಗೆ ವಿಡಿಯೋ ನಂಗೆ ಪಾಡೊಂದಿಪ್ಪೆ ಅಂಚೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೆಲ್ ಐಕಾನ್ ಬಟನ್ ಪ್ರೆಸ್ ಮಲ್ಪಲಿ.